ಯಸ್ಮಿನ್ ಕಸ್ಮಿನ್ ದಿನೇ ದಿನೇ ಪಂಡೇರು ಯಸ್ಮಿನ್ ಕಸ್ಮಿನ್ ಪನಗ ಮಾತ ಒಂಜಿ ಲಗ್ನ ಮುಹೂರ್ತ ಮಲ್ಪುಂಡ ಐಕೊಂಜಿ ಲಗ್ನ ಬೋಡು ಒಂಜಿ ಗೃಹ ಪ್ರವೇಶ ಮಲ್ಪುಂಡ ಐಕೊಂಜಿ ಲಗ್ನ ಬೋಡು ಎಡ್ಡೆಡ್ಡ ಪುಣ್ಯ ಕಾರ್ಯ ಮಲ್ಪುಂಡ ಒಂಜಿ ಲಗ್ನ ಬೋಡು ಆಂಡ ಸತ್ಯನಾರಾಯಣ ಪೂಜೆ ಅಂಚತ್ತು ಸತ್ಯನಾರಾಯಣ ಸಾಯಂಕಾಲೆ ಮಧ್ಯಾಹ್ನ ಸಂಧ್ಯಾವಂದನೆ ಇಂಚಂತ ಬಂತೇರು ಪೂರ್ವಕಾಲೆ ಮಧ್ಯಾಹ್ನ ಸಂಧ್ಯಾವಂದನೆ ಅಂತ ಪೂರ್ವ ಮಧ್ಯಾಹ್ನ ಸಾಯಂಕಾಲದ ಹೊರತುಲೆಡು ಈ ಸತ್ಯನಾರಾಯಣ ಪೂಜೆ ಮಲ್ಪೊಲಿ ಅಪಗ ಏನು ಓಲ್ ಮಲ್ಪೊಲಿ ತುಳಸಿ ವೃಂದಾವನ ಸಂದರ್ಭ ಮಲ್ಪೊಲಿ ಅರಳಿ ಕಟ್ಟೆಡು ಮಲ್ಪೊಲಿ ಅಥವಾ ನಾಗವನಟ್ಟು ಮಾತ ಮಲ್ಪೊಲಿ ದೇವ ಮಂದಿರಡು ಮಲ್ಪೊಲಿ ನಂಗೆ ಶುಕ್ರವಾರ ಜಾಗರಡಿ ಸತ್ಯನಾರಾಯಣ ಪೂಜೆ ಮಲ್ಪೊಲಿ ಅಪಗ ಏರು ಮಲ್ಪೊಲಿ ಸತ್ಯನಾರಾಯಣ ಪೂಜೆ ಕಲ್ಪೋಕ್ತ ಪೂಜೆ ತೆರಿನಾಕ ಮಲ್ಪೊಲಿ ಅಂತೇಳಿ ಅವಾಗ ಮಹಾವಿಷ್ಣು ಪೂಜೆದು ಜಾತಿ ಮಿತಿತನೇ ತೀರ್ಮಾನ ಇತ್ತು ಅಣ್ಣಗ ಗೊಲ್ಲವೇರು ಕೃಷ್ಣ ಪೂಜೆನು ಅಂತದೇರು ಅಂಚನೆ ಈ ಸತ್ಯನಾರಾಯಣ ಪೂಜೆನ ಇತ್ತ ನಮ್ಮ ಈ ಮುಡಿಪ ಇತ್ಯಾದಿ ಮಾತ ಹೂ ಪೂಜೆನ ಮನ್ಪನಾಗ ಐಕೆ ಐತಾನೆ ಒಂಜಿ ವರ್ಗ ಒಲ್ಲೇರು ದಾಸವೇರು ಪಂಡದು ಅಕುಲು